ಇನಿ ನಮ್ಮನೊಟ್ಟಿಗೆ ಇವ್ರಿ ಫ್ರೆಂಡ್ ಉಲ್ಲಿ ಆಯಟ ಪಣಿತ್ ಫನ್ನಿ ಕ್ವಶನ್ಗೆ ಏನೋದಿಲ್ಲ ಏನ ಎಂಚ ಉತ್ತರ ಕೊರ್ಪೆ ತೂಕ ಮಣ್ಣು ಲೈಸೆನ್ಸೇ ಬೋಟ್ ಚಂದ ನಾನೊಂಜಿ ಡ್ರೈವರ್ ಏರು ಓ ಸೈಕಲ್ ಬುಡ್ಪುಣ ತಮರೆ ಅತ್ಯ ಸ್ಕ್ರೂ ಡ್ರೈವರ್ ಮಣ್ಣು ಕೊಡೊಂಜಿಗೆ ಅನ್ಪೆ ಆಣುಗ್ಲೆಗ್ಲ ಪೊಣ್ಣುಗ್ಲೆಗ್ಲ ಕರಲ್ ಆರಿಪುಣ ಜಾಗೆ ಒಲು ಎಂತ ಸಾವು ಮಾರ ನಿನ್ನ ಪ್ರಶ್ನೆ ಅವತ್ಯ ಆಫ್ರಿಕಡ್ ಫುಲ್ ಅಂಚನತ್ತ ಕರಲೆ ಯಾರತ್ತ ಕೊಡೊಂಜಿ ಅಣ್ಣ ಪ್ರಶ್ನೆ ಅನ್ಪೆ ತಾರೀಖ್ ಪ್ರಾಧಾನ್ಯ ಕೊರ್ಪುಣ ಇಜ್ಜ ಒಂಜಿ ಆಫೀಸು ಅವು ನಮ್ಮ ಮೆದ್ದುಲತ್ತ ಅತ್ಯ ಹೆಡ್ ಆಫೀಸ್ ಕೊಡೊಂಜಿಗೆ ಅನ್ಪೆ ಅವ ಒಂದು ಆಣಕ್ಲಿಜ್ಜ ಎಡತ್ತ ಕೈ ಇಟ್ಲ ಪೊಣ್ಣುಕ್ಲು ಬಲತ್ತ ಕೈ ಇಟ್ಲ ವಾಚ್ ಕಟ್ಟುಣದ ಹೇಗೆ ಅವು ಬೇಕಣ್ಣ ಅವು ಕೈ ದಕ್ಕನಾಗ ನೀರು ತಾಕಂದಿಪ್ಪ್ಯಾರ ಅಂಚತ್ಯ ಟೈಮ್ ದಿಯಾರ